ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ತೊಲೆ ಡಾಮರ್ ರಿಮೂವ್ ಮಾಡ್ಕೊಂಡು ಮಿಷನ್ ಈ ರೀತಿ ಇರುತ್ತೆ. ದಟ್ಟಂಚೆ ಬರ್ತದೆ ಕೂರ್ಲು ತುಳತೆ ಏನು ಡಾಮರ್ ದೆಪ್ಪನ ದೆತ್ತಲೆ ಬೋಂದುಲೆ ತುಳೆ ಈ ರೀತಿ ಉಂಟು. ತುಗೆ ದೆತ್ತಲೆ ಬರ್ತಂದಿಲ್ಲ ತೇನೆ ತುಳೆ ಮೂಲಂಜಿ ಸ್ಟೆಪ್ ಉಂಡು ಈ ರೀತಿ ಬರ್ತದೆ ತುಳೆ. ಮೂಲ ಸ್ಟೇರಿಂಗ್ ಉಂಟು ಈ ರೀತಿ ಮುಲ್ಪ ತುಲೆಗೆ ಈ ರೀತಿ ಉಂಟು. ಮೂಲ ಮೀಟ್ರ್ ಉಂಟು. ಮುಖದಲ್ಲಿ ಎದುರು ತೋಜುಂಡು ಈಗಲಿಗೆ ಪಿರಡು ತೋಜುಂಡ ಅವು ಬರ್ತದೆ. ಈ ರೋಡ್ದ ಡಾಮರ್ ನಂಬರ್ ಲಕ್ಕದು ಗಾಡಿಗೆ ಲೋಡ್ ಬಂದ್ಬಿಡವು ತುಲತೆ ರೋಡಿಗೆ ಡಾಮರ್ ಬೇರೆ ಪಾಡ್ತಿತ್ತು. ಅಂದಿನ ಪೂರ ರಿಮೂವ್ ಅಂತದ್ದು ಲೋಡಿಗೂ ಪಾಡ್ಲು. ಸೊ ಈ ರೀತಿದ ಒಂಜಿ ಮಿಷನ್ ಹೆಂಗೆ ತೀರತಿಕೊಂಡು. ಸೊ ಈ ಈ ರೀತಿದ ಟೈರ್ ಉಂಟು ತುಲೆ ಈ ರೀತಿದ ತುಲೆ ಈ ರೀತಿನೇ ಉಂಟು ತುಲೆ ಟೈರ್. ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೋರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ.